ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮನ್ಪುನಂಚಿನ ಒಂಜಿ ಚಿಕನ್ ಪೆಪ್ಪರ್ ಫ್ರೈ ರೆಸಿಪಿ ಅದಕ್ಕುಂಡು. ಸೊ ಇನ್ನಿತ ಬ್ಲಾಗ್ ನಿಕ್ಲೆ ಓನ್ಲಿ ಚಿಕನ್ ಪೆಪ್ಪರ್ ಫ್ರೈ ದ ರೆಸಿಪಿ ದನಿ ಬ್ಲಾಗ್ ಕೆಲವುದ ರೀಸೆಂಟ್ಲಿ ಅದು ಎಂಕೊಂಜಿ ರಡ್ಡು ಫೇಕ್ ಕಸ್ಟಮರ್ ಬರ್ತಿರು ತುಲೆ ಅಕುಲು ನಮ್ಮನ್ನು ಬೋರ್ಡ್ ಅವು ಪಂಪಿರತ್ತ ಕಾಲು ಕೆರೆದು ಜಗಳಕ್ಕೆ ಬರೋದು ಪಂಡದು. ಸೊ ಅಂಚಿನ ಎಂಕ್ ರಡ್ಡು ಒಂಜಿ ಫೇಕ್ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಡು ಬ್ಲಾಗ್ ತೂತು ಎಂಚಿನ ಮನ್ಪೆರ ಎಂಕ್ ಗೊತ್ತುಜಿ ಐಕೋಸ್ಕರ ಅನ್ಕೋಡೆ ಡಿಸೈಡ್ ಮಂತೇನು ಯಾನೊಂಜಿ ಸ್ಟಾಫ್ ದಿತ್ತೇನು ಎನ್ನ ಆಡ್ ಬರ್ಪುಣಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಎನ್ನ ಶಾರ್ಟ್ಸ್ ಪೂರ ಆಡ್ ಬರ್ಪುಣು. ಸೊ ಐಟು ನಂಬರ್ ಕೊಡ್ದಿಪ್ಪೇತ ಆ ನಂಬರ್ಗು ಕ್ವೆರೀಸ್ ಇತ್ತ ಅದಾಂಡ ಲೇರ್ ಆಂಡಲ ಒಂಜಿ ಪ್ರೈಸ್ ಕೇಂದ್ರೆತ್ತನ ಅತನ ಐತ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಕೇಂದ್ರೆತ್ತನ ನನ್ನ ಎನ್ನ ಸ್ಟಾಫ್ ನಿಕ್ಲಿಗೆ ಆನ್ಸರ್ ಮಾಡ್ತೀನಿ. ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಸಂಡೇ ಸೊ ಇನಿ ಒಂಜಿ ಇಲ್ಲಡು ಸೂಪರ್ ಆಗಿ ಚಿಕನ್ ಪೆಪ್ಪರ್ ಫ್ರೈ ರೆಸಿಪಿ ಮಂತೊಂದುಲ್ಲೆ. ಸೊ ಅವೇನ್ ನಿಕುಲ ಇಲ್ಲಡು ಟ್ರೈ ಮನ್ಪುಲೆ ಸೂಪರ್ ಆದುಪ್ಪುನು ಸ್ಪೈಸಿ ಅದು ಯಮ್ಮಿ ಆದುಪ್ಪುಡು. ಸೊ ಉಂದು ಉಂಡತ ಒಂಥರ ಡಿಫ್ರೆಂಟ್ ಆದುಪ್ಪುನು ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮನ್ಪುನಂಚಿನ ಒಂಜಿ ಚಿಕನ್ ಪೆಪ್ಪರ್ ಫ್ರೈ ರೆಸಿಪಿ ಆದುಪ್ಪುನು. ಸೊ ಇನ್ನಿತ ಬ್ಲಾಗ್ ನಿಕ್ಲೆ ಓನ್ಲಿ ಚಿಕನ್ ಪೆಪ್ಪರ್ ಫ್ರೈ ದ ರೆಸಿಪಿ ದನಿ ಬ್ಲಾಗ್ ಬರ್ಪುನು. ಐದು ತುಂಬ ಒಂಜಿ ಇಂಪಾರ್ಟೆಂಟ್ ಮ್ಯಾಟರ್ ಪನ್ಪೇನು. ಸೊ ಅವಿನಂಜಿ ಎಂಕ್ ಪನ್ನೊಡೆ ಆಪುಡು ತುಲೆ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಬಗ್ಗೆ. ಸೊ ಕೆಲವು ಎಂಕ್ ಮಸ್ತ್ ಪಂಡ ಮಸ್ತ್ ಎನ್ನ ಒಂಜಿ ನೇಚರ್ ಗೊತ್ತಿತ್ತಿನಕಲು ಎನ್ನ ಬ್ಲಾಗ್ ಗೊತ್ತಿತ್ತಿನಕಲು ಎಡ್ಡೆ ರೀತಿದ ಒಂಜಿ ವ್ಯವಹಾರ ಮನ್ಪೇರು ವೈಟ್ ಎನ್ನ ಒಂಜಿ ವಾಟ್ಸಪ್ ದ ಆ ಒಂಜಿ ನಂಬರ್ ಕೊಡ್ತಿಪ್ಪೇತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ. ಸೊ ಎಡ್ಡೆ ರೀತಿ ವ್ಯವಹಾರ ಮನ್ಪೇರು ಅಕ್ಲೆ ಮಾತರಗ್ಲಿ ನಾನು ಉಡಲ್ದಿಂಜಿ ಸೊಲ್ಮೆಲ್ಲೊಂದು ಪನ್ಪೆ ದಯಗಂದು ಪನ್ನಗ ಎನ್ನ ಪ್ರತಿ ಒಂಜಿ ಈಚ್ ಅಂಡ್ ಎವ್ರಿ ಎನ್ನ ನೇಚರ್ ಆಗ್ಲಿಕ್ಕೆ ಗೊತ್ತು ನಂಚೆ ಎಡ್ಡೆ ರೀತಿ ವ್ಯವಹಾರ ಮನ್ಪೇರು. ಕೆಲವುದ ರೀಸೆಂಟ್ಲಿ ಅದು ಎಂಕೊಂಜಿ ರಡ್ಡು ಫೇಕ್ ಕಸ್ಟಮರ್ ಬರ್ತಿರು ತುಲೆ ಅಕುಲು ನಮ್ಮನ್ನು ಬೋರ್ಡ್ ಅವು ಪಂಪಿರತ್ತ ಕಾಲು ಕೆರೆದು ಜಗಳಕ್ಕೆ ಬರೋದು ಪಂಡದು. ಸೊ ಅಂಚಿನ ಎಂಕ್ ರಡ್ಡು ಒಂಜಿ ಫೇಕ್ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಡು. ಸೊ ಅಕ್ಲಿಗ್ ಪುರ್ಸೊತ್ತುಪ್ಪು ಲಡೆ ಮಂತದು ಐದಕ್ಕೆ ಒಂಜಿ 25 ಆಡಿಯೋ ಮೆಸೇಜ್ ಮಂತದು ನಮ್ಮ ಮಂಡ್ಯ ಎಂಕ್ ತುಲೆ ಅಕುಲು ಅಂಚಿಡ್ ಆರ್ಗ್ಯುಮೆಂಟ್ಸ್ ಸುರಾನಗ ಯಾನ ದೆತ್ತದು ಯಾನ ರಡ್ಡು ಪಾತ್ರೆ ಬಂದು ಬ್ಲಾಕ್ ಮನ್ಪೆ ಓಕೆ ಆಂಡ ಐದಕ್ಕೆ ಅಕುಲು ಕುಡಂಜಿ ನಂಬರ್ ಬರ್ತದು ಅಕುಲು 25 ಮೆಸೇಜ್ ಆಡಿಯೋ ಮೆಸೇಜ್ ಪೂರ ಮಂತದು ಒಂದು ದಾದ ಗೊತ್ತುನ ಒಂಥರ ಅಕ್ಲಿಗೆ ಎನ್ನಡ ಆಪುಜಿ ಪರ್ಸನಲ್ ಎನ್ನಡ ಆಪುಜಿ ರಿವೆಂಜ್ ದೆಪ್ಪೆರಗೋಸ್ಕರ ಇಂಚ ಪೂರ ಮನ್ಪೇರೊಂದು ಎನ್ನ ಪರ್ಸನಲ್ ಒಂದು ಒಪಿನಿಯನ್ ದಯಗಂದು ಪನ್ನಗ ತುಲೆ ಒಂಜಿ ಆಯ್ಜಿನಂಡ ಒಂಜಿ ವಿಷಯಕ್ಕೆ ಏನು ಐದಕ್ಕೆ ಎನ್ನ ಕ್ವಿಕ್ ರೆಸ್ಪಾನ್ಸ್ ಉಪ್ಪುಂಡು ದಯಪಣ ನಿಕ್ಲಿಗೆ ಆಲ್ರೆಡಿ ಗೊತ್ತೇ ಉಪ್ಪು ಎನ್ನ ಒಂಜಿ ಕ್ಲೈಂಟ್ಸ್ ನಕ್ಲಿಗೆ ಯಾನು ಒಂಜಿ ನೆಗ್ಲೆಕ್ಟ್ ಮನ್ಪುಜೆ ಪ್ರತಿ ಒಂಜಿ ಕ್ಲೈಂಟ್ಸ್ ಒಂಜಿ ಎಂಡ ಆ ಒಂಜಿ ವಾಟ್ಸಪ್ ನಂಬರ್ ಎಂಡ ಕೇನ್ ನಾಡ ಮೆಸೇಜ್ ಮಂತ್ ನಾನು ಕ್ವಿಕ್ ಅದು ರಿಪ್ಲೈ ಉಪ್ಪುಂಡು ದಯಗಂದು ಪನ್ನಗ ಅವು ಎನ್ನ ಧರ್ಮ ಗೊತ್ತಲ್ಲ ಆ ಕ್ಲೈಂಟ್ ನಕ್ಲು ಪಂಡ ಈಚ್ ಅಂಡ್ ಎವ್ರಿ ಕ್ಲೈಂಟ್ ಲಿಂಕ್ ಆತೆಯನ್ನು ಇಂಪಾರ್ಟೆನ್ಸ್ ಕೊರ್ಪೆ ಓಕೆ. ಸೊ ಪ್ರತಿ ಒರಿಯಲ್ಲ ಎಟ್ಟೆ ಒಂಜಿ ರಿಪ್ಲೈ ಮನ್ಪೇನು ಎನ್ನೊಂಜಿ ಕ್ಲೈಂಟ್ ಇತ್ತಿರು ಆರು ಎನ್ನ ಕ್ಲೈಂಟ್ ಇಲ್ಲ ಬೊಕ್ಕ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ಲ ಅರ್ನೊಂಜಿ ಬ್ಯೂಟಿಫುಲ್ ಒಂಜಿ ಫೀಡ್ಬ್ಯಾಕ್ ಇತ್ತು ನನ್ನೊಂಜಿ ವಿಡಿಯೋಡು ಆರು ಕಮೆಂಟ್ಸ್ ಮಾಡ್ದಿತ್ತೀರಿ ಅವಿ ನಾನು ಪಿನ್ ಕಮೆಂಟ್ ಮಲ್ದೆ ದಾದಂದು ಪನ್ನಗ ದೀಪ ಮೇಡಮ್ ಪೂರೆಲ್ಲ ಕತ್ತು ಎಡ್ಡೆ ಇಮಿಡಿಯೇಟ್ ಎಂಕ್ಲಿಗೆ ರೆಸ್ಪಾನ್ಸ್ ಮನ್ಪೇರು ಬೊಕ್ಕ ಅಂಚೆನೆ ಎಂಕ್ಲಿಗೆ ಒಂಜಿ ರಪಕ್ಕಂದು ಸೊಲ್ಯೂಷನ್ ಕೊರ್ಪೇರು ಆರು ಒವೇ ಒಂಜಿ ಕಾಲನ್ನು ಇಗ್ನೋರ್ ಮನ್ಪುಜೇರು ರಪ್ಪ ಪಾತೆರನ್ನು ಪಂದಿತ್ತೀರು ತುಲೆ ಅರೆಗೆ ಎನ್ನ ಬಗ್ಗೆ ಎಡ್ಡೆ ಗೊತ್ತುಂಡು. ಸೊ ಅರ್ನ ಹೃದಯ ಎಡ್ಡೆ ಎತ್ತಿನಿಟ್ಟು ಆರು ಪ್ಯೂರ್ ಸೋಲ ಏನಿಟ್ಟು ಅರೆಗೆ ಎದುರ್ದಕ್ಕುಲ ಎಡ್ಡೆ ಪಂಡದು ಆರು ಭಾವನೆ ಕೊಡ್ತೀರ ಅವೇ ರೀತಿಡ ಆರಿಂಕ್ ಕಮೆಂಟ್ಸ್ ಮಾಡಿದ್ರು ಗೊತ್ತಾಂಡ ಒಂದು ಅರೆನ ಎಡ್ಡೆತನ ಓಕೆ. ಸೊ ಕೆಲವ್ದು ಪೂರ ನಮ್ಮ ಇಮೇಜ್ ಹಾಳು ಮನ್ಪೇರೆ ನಮ್ಮ ಸ್ಟ್ಯಾಂಡರ್ಡ್ ಅಂತ ಲೋ ಮನ್ಪೇರೆ ಪಂಡದು ಕೆಲವು ಬರ್ಪ ಫೇಕ್ ಕಸ್ಟಮರ್ಸ್ ಬರ್ಪೇರು ಒಂಜಿ ನಮ್ಮ ಟೈಮ್ ವೇಸ್ಟ್ ಮನ್ಪೇರು ಹಾಫ್ ಎನ್ ಅವರ್ ಟೈಮ್ ವೇಸ್ಟ್ ಮನ್ಪೇರು ಅವೇನ್ ಕಡಪುರ್ಲೆ ಒಂದೇನ್ ಕಡಪುರ್ಲೆ ಯಾನ್ ಕಡಪುರೇನು ಓಕೆ ಯಾನ್ ಇಜ್ಜಿನ ಮನ್ಪುಜೆ ಆಣ ಐದಕ್ಕೂ ಕೂಡ ಅಕುಲು ಕೂಡ ನಮ್ಮನ್ನು ಉದ್ವೇಗ ಮನ್ಪೇರೆ ಕೂಡ ಕೋಪ ಬರ್ಪೇರೆ ಕೂಡ ಮೆಸೇಜ್ ಪಾಡ್ನು ತುಲೆ ನಮಕ್ ಫೈಟ್ ಮಂತೊಂದು ಕುಲ್ಲರ್ ಎಂಕ್ ಪುರ್ಸತ್ತಿಜ್ಜಿ ಅಂಚಿದಕ್ಲೆ ಪುರ್ಸತ್ತು ಪಾಣ ಎಂಕ್ ಪುರ್ಸತ್ತಿಜ್ಜಿ ದಯಗಂದು ಪನ್ನಗ ಯಾನು ಮ್ಯಾನಿಫೆಸ್ಟೇಷನ್ ಕೋಚ್ ಆದುಲ್ಲೆ ಐದಕ್ಕ ಯಾನು ಎನ್ನ ಒಂಜಿ ರಡ್ಡತ್ತು ಎನ್ನ ಈ ಸ್ವಂತ ರಿಯಲ್ ಎಸ್ಟೇಟ್ ಗೊಂಡು ಯಾನು ಇನ್ವೆಸ್ಟರ್ ನಕ್ಲೆ ಮಾತ್ರ ಯಾನು ಡೀಲ್ ಮಂತೊಂದಿಲ್ಲ ಪೂರ ನಾಯಿ ಕುಚ್ಚೆಲೆಗೆ ಪೂರ ಯಾನು ಡೀಲ್ ಮಂತೊಂದಿಜ್ಜೆ. ಸೊ ಎನ್ನ ರಿಯಲ್ ಎಸ್ಟೇಟ್ ಗೊಂಡು ಸ್ವಂತ ಐದಕ್ಕೆ ಮ್ಯಾನಿಫೆಸ್ಟೇಷನ್ ಕೋರ್ಸ್ ಕೊರ್ಪೇನು ಎನ್ನ ಕ್ರಿಸ್ಟಲ್ ದಂಡು ಎನ್ನ LIC ದಂಡು ಮುಜಿನಾಲ್ ವ್ಯವಹಾರ ಉಪ್ಪುನಗ ಒಂಜಿ ಕ್ರಿಸ್ಟಲ್ ದಕ್ಕೆ ಯಾನು ಲಡೆ ಮಂತೊಂದು ಕೊಲ್ಲರ ಹಾಪುಜೆ ಎಂಕ್ ಓಕೆ ಒಂಜಿ ಬಿಸ್ನೆಸ್ ಆಂಡ ಎಂಕ್ ಐಟೆ ದಿನ ಪೋಪಿನಿಂದ ಐಟೆ ಎಂಕ್ 24 hours ಐಟೆ ಕುಲ್ಲುದು ಎಂಕ್ ಅಕುಲ್ ಲಡೆ ಮನ್ಪು ಯಾನ್ ಲಡೆ ಮಂತೊಂದು ಅಕುಲ್ ಲಡೆ ಮನ್ಪು ಇಮಿಟ್ ಯಾನ್ ಲಡೆ ಮಂತೊಂದು ಇತ್ತು ನಾಡ ಅಕ್ಲೆಗ್ಲ ಎಂಕ್ಲ ಇತ್ತಿನ ಡಿಫ್ರೆನ್ಸ್ ಅದ. ಸೊ ಯಾನು ಮೂನುಲ್ಲೆ ಓಕೆ ಎಂಡ ಲಡೆ ಮನ್ಪುನಕುಲು ಮುನ್ಪೊಪ್ಪೇರು. ಸೊ ನಮ್ಮ ಉಂಡತ ಆ ಕೊಚ್ಚೆಗ್ ಕಲ್ಲದಕ್ಕದ ನೀರನ್ನು ಪುಚಕ್ಕಂದು ರಟ್ಟ ಎಲ್ಲ ಯಾನ್ ರೆಡಿಜ್ಜೆ. ಸೊ ನಮ್ಮ ಇಮೇಜ್ ಹಾಳು ಮಾಡ್ಪೇರೆ ಕೆಲವದು ಪುರ ಬರ್ಪ
ತೂಲೆ ಎಂಕ್ ಅಕಲ ಬಗ್ಗೆ ಗುರ್ತೋಪುಜಿ ಅಕಲೆಗೆ ಎನ್ನ ಬ್ಲಾಗ್ ತೂತು ಎಂಚಿನ ನಂಬರ ಎಂಕ್ ಗೊತ್ತುಜಿ ಐಕೋಸ್ಕರ ಅನ್ಕೋಡೆ ಡಿಸೈಡ್ ಮಂತೇನು ಯಾನು ಸ್ಟಾಫ್ ದಿತ್ತೇನು ಎನ್ನ ಆಡ್ ಬರ್ಪುಣಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಎನ್ನ ಶಾರ್ಟ್ಸ್ ಪೂರ ಆಡ್ ಬರ್ಪುಣು ಸೊ ಐಟು ನಂಬರ್ ಕೊಡ್ದಿಪ್ಪೇತ ಆ ನಂಬರ್ಗು ಕ್ವೆರೀಸ್ ದಾದಾಂಡಲ ಏರ್ ಆಂಡಲ ಒಂಜಿ ಪ್ರೈಸ್ ಕೇಂದ್ರೆತ್ತನ ಅತನ ಐತ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಕೇಂದ್ರೆತ್ತನ ನನ್ನ ಎನ್ನ ಸ್ಟಾಫ್ ನಿಕ್ಲಿಗೆ ಆನ್ಸರ್ ಮನ್ಪುರು ಯಾನು ಕೂಡ ಮುಕ್ಕಳ ಪೂರ ಫೇಕ್ ಕಸ್ಟಮರ್ನ ಕಡೆಲ್ಲ ಪಾತಿರೋದಕ್ಕೂ ನಾನು ಎನ್ನ ಅರ್ಧ ಗಂಟೆ ಟೈಮ್ ವೇಸ್ಟ್ ಆಪುನು ಯಾನ್ ನಿಕ್ಲಿಗೆ ಆಲ್ರೆಡಿ ಬಂತೆ ಎನ್ನ ಪ್ರತಿ ಒಂದು ಈಚ್ ಅಂಡ್ ಎವ್ರಿ ಮಿನಿಟ್ ಹೆಂಗೆ ಪ್ರೆಷಿಯಸ್ ಆದುಪ್ಪುನು ಇಲ್ಲದ ಬೇಲೆ ಮನ್ಪೋಡು ಆಮೇಲೆ ಕಾಲ್ ಅಟೆಂಡ್ ಮನ್ಪೋಡು ಪ್ರತಿ ಒಂದು ಈಚ್ ಅಂಡ್ ಎವ್ರಿ ಸ್ಟೆಪ್ ಲೆಂಕ್ ಆತ ಪ್ರೆಷಿಯಸ್ ಆದುಪ್ಪುನು ಓಕೆ ಆಂಡಲ ಎನ್ನ ಕ್ಲೈಂಟ್ ನಕ್ಕು ಮೆಸೇಜ್ ಪಾಡ್ನಾಗ ಇಮಿಡಿಯೇಟ್ ಆದ ರೆಸ್ಪಾನ್ಸ್ ಮನ್ಪೆ ಒಂದು ಎನ್ನದರ್ನ ಓಕೆ ಆಂಡ ನಮ್ಮ ಇಮೇಜ್ ಹಾಳು ಮನ್ಪೆ ಕೆಲವು ಪುರ ಬಚ್ಚಾಂದಿನ ಪುರ ಬತ್ತದು ಐದು ಕೊಂಜೆಟ್ ಬ್ಲಾಕ್ ಮನ್ಪು ಕೊಡಂಜೆಟ್ ಬತ್ತದು ಆಡಿಯೋ ಮೆಸೇಜ್ ಏತು ಕಡಪು ಮುಕ್ಳಿಗೆ ಏತು ಪುಡ್ಸೋತು ಲೆಕ್ಕ ಪಾಡ್ಲಿ ನಿಕ್ಲು ಮುಕ್ಳು ಒಂಜೆಟ್ ಬ್ಲಾಕ್ ಯಾನು ಫೈಟ್ ಮನ್ಪೆರ ಪೂಪುಜೆ ಲೆಟ್ ಇಟ್ ಗೋ ಮಂತ್ ಬಿಟ್ಪೆ ದಯಪಣ್ಣ ಎನ್ನಿಕ್ಲಿಗೆಲ್ಲ ಏನು ಏತೋ ಮೋಟಿವೇಶನ್ ಮನ್ಪೆ ಎಂಕ್ಲಿಗೆ ರಿವೆಂಜ್ ಇದೆತ್ತೊಂದು ಕೋಪ ಮಂತಂದು ಫೈಟ್ ಮಂತಂದು ಕುಲ್ಲರ ಎಂಕ ಪುಡ್ಸತ್ತಿಚ್ಚಿ ಖಂಡಿತವಾಗ್ಲೂ ಪುಡ್ಸತ್ತಿಜ್ಜಿ ಯಾನ್ ಪಂಡ ಮ್ಯಾನಿಫೆಸ್ಟೇಷನ್ ಇವನ್ ಯಾನ್ ಎನ್ನ ಒಂಜಿ ವಿಶ್ ಉಪ್ಪುನು ಒಂಜಿ ಡಿಸೈರ್ ಉಪ್ಪುನು ಐಕ್ ಫುಲ್ಫಿಲ್ ಮನ್ಪೆರ ಯಾನ್ ಮ್ಯಾನಿಫೆಸ್ಟೇಷನ್ ಮಂತೊಂದಿಪ್ಪೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಯಾನ್ ಮಂತೊಂದುಪ್ಪೆ ಓಕೆ ಸೊ ನಮ್ಮ ಒರಿಯಡು ಲಡೆ ಮಂತೊಂದು ಪತ್ತೊಂದಿತ್ತು ನಾನು ನಮ್ಮ ಇಡೀ ಅವರೇ ಚೇಂಜ್ ಆಂಡು ಆ ದಿನದ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮನ್ಪುನ ಟೋಕ್ಕಾನು ಒಂದು ಪೋಂಡು ಸೊ ಯಾನ ಐಕ್ ಪುರ ಅವಕಾಶ ಕೊರ್ಪುಜಾನು ಐಕೋಸ್ಕರ ಯಾನ್ ಕೋಆರ್ಡಿನೇಟ್ ಇಮಿಡಿಯೇಟ್ ಯಾನು ಸ್ಟಾಫ್ ದಿಯಾನು ಅವಿನ ಹ್ಯಾಂಡಲ್ ಮನ್ಪೆರೆ ಏರಾಂಡಲ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಕ್ವೆರೀಸ್ ಇತ್ತನಾಡ ಐತ ಬಗ್ಗೆ ಡೀಟೇಲ್ಸ್ ಇತ್ತನಾಡ ನನ್ನ ಎನ್ನ ಸ್ಟಾಫ್ ನಿಕ್ಲಿಗೆ ಆನ್ಸರ್ ಮನ್ಪೇರು ಓಕೆ ಎಂಕ್ ಪುರ ಒಂದು ಅನ್ವಾಂಟೆಡ್ ಮೆಸೇಜ್ ಬರ್ಪಿನಿ ಕೂಡ ನಮ್ಮ ಒಂದು ಮಂಡೇನ ಹಾಳು ಮನ್ಪುನು ಯಾನ್ ರೆಡಿ ಇಜ್ಜಾನೆ ಇಂಕ ಆತ ಪುಸ್ತಕಲೇಜಿ ಲಡಾಯ್ ಮಂತಂದು ಕುಲ್ಲರೆ ರಡ್ಡನೆ ಪಂಡ ನಿಕ್ಲಿಗೆ ಎದೋ ಜನಕ್ಕೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುನು ಮ್ಯಾನಿಫೆಸ್ಟೇಷನ್ ಕೆಲವು ಪುರ ಮಸ್ತ್ ಪ್ರಾಬ್ಲಮ್ಸ್ ಉಪ್ಪುನು ಸೊ ಐಕ್ ಸೊಲ್ಯೂಷನ್ ಗಾಂಡ ಇಂಕ ಅವೇ ನಂಬರ್ ಯಾನ್ ಅವೈಲೇಬಲ್ ಉಪ್ಪೆ ಕಾಲ್ ಅವೈಲೇಬಲ್ ಉಪ್ಪೆ ಅವಾಗ ನಿಕ್ಲ ಪ್ರಾಬ್ಲಮ್ ಪಲ್ಲೆ ಸೊ ಏನ ಒಂದು 21 days ಕೋರ್ಸ್ ಉಪ್ಪುನು ಅವು ನಿಕುಲು ನಿಕಲ ಪ್ರಾಬ್ಲಮ್ ಐಟ್ ಪನ್ನಲೆ ವಿದಿನ ಬ್ರೀಫ್ ಅದು ಪನ್ನೆ ಹಾಫ್ ಎನ್ ಅವರ್ ದುಲ್ಲ ಇಡಾವಡು ನಿಕಲ ಇಂಚಿನ ಪ್ರಾಬ್ಲಮ್ ಉಪ್ಪುನು ಅವೆನಂಗಿ ಪನ್ನೆ ಸೊಲ್ಯೂಷನ್ ಖಂಡಿತವಾದ ಯಾನ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ಪೆಲ್ ಸ್ವಿಚ್ ಕೋಡ್ ದ ಮುಖಾಂತರವಾದ ಯಾನ್ ನಿಕ್ಲಿಗೆ ಕೊಪ್ಪೆ ಫೋನ್ ಅವೈಲೇಬಲ್ ಆದುಪ್ಪೇನು ಆಂಡ ನನ್ನ ವಾಟ್ಸಪ್ ನಿಕ್ಲ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಕ್ವೆರೀಸ್ ಐಕಂದು ಸ್ಟಾಫ್ ನಿಕ್ಲಿಗೆ ಆನ್ಸರ್ ಮನ್ಪೇರು ಓಕೆ ಆಂಡತ ಒಂದೊಂಜಿ ಕ್ಲಿಯರ್ ಆಂಡ ದಯಗಂದು ಪನ್ನಗ ನಮಕ್ ಅಂಚಿಡು ಇರೆಗೆ ಅವೇ ಬೇಲೆ ಎಪ್ಪುಣು ನಮ್ಮನ್ನು ಇಂಚ ಕೆಲವದು ಸೋಕಾಳು ಜನಕ್ಕಲು ಪೇರು ನಮ್ಮನ್ನು ಲೋ ಮನ್ಪೆರೆ ಸೊ ಎಂಕ ಇಟ್ಟು ಆತ ಪುರ್ಸೋತಲೆ ಹೆಚ್ಚಿ ಅಂಚ ಪನ್ಪುನಗ ನೇರ ದಿಟ್ಟ ನಿರಂತರ ಬರ್ತದ ಟಿವಿ ನೈಟ್ ಅಂಚೆ ಪನ್ನಗ ನೇರವಾದ ಪನ್ನೋಡಾಪುನು ದಯಗಂದು ಪನ್ನಗ ಒಂದು ನಮ್ಗೆ ಅನ್ವಾಂಟೆಡ್ ನಮ್ಗೆ ಬೋರ್ಡ್ ಎಲ್ಲ ಬಿಡ್ಚಿ ನಮ್ಗೆ ಪೆಟ್ಟುವಂತ ಕುಲ್ಲು ನಾನು ನಮ್ಗೆ ಲೈಫ್ ದುಂಬು ಪೋಯರಾಪಿದಿ ಓಕೆ ಸೊ ಯಾನ್ ಇತ್ತಿನ ಒಂಜಿ ನೇರವಾದ ಪಂಡೆ ಚಿಕನ್ ಪೆಪ್ಪರ್ ಫ್ರೈ ಮನ್ಪುಯನ ಐದ ಕಾರ್ ಬರ್ತೀನಿ ಪುರ ಅಂಚ ಎಲ್ಲ ಒಂಜಿ ಅಷ್ಟೇಮಿ ಎಲ್ಲ ಒಂಜಿ ತರಕಾರಿ ಫುಲ್ ಮನ್ಪುನ ಒಂಜಿ ಸಡಗರ ಇತ ಎಲ್ಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪ್ರತಿ ಶುಕ್ರವಾರದಾನಿ ಅನ್ನಪ್ಪುಡತ ಸೊ ಈ ವಾರದಾನಿ ಎನ್ನ ಇಜ್ಜಿ ದಯಗಂದು ಪನ್ನಗ ಎಲ್ಲ ಫ್ರೈಡೇ ಅನ್ನ ಬರ್ಡೇ ಬರೋನುಂಡು 30 ತಾರೀಕಿಗೆ ಅಂಚ ಆ ದಿನ ಟೆಂಪಲ್ ಪುರ ಪೋಯರಪ್ಪುಂಡು ಆನಿ ಫ್ರೈಡೇ ದಾನಿ ದೇವಸ್ಥಾನ ಪುರ ಪೋದ್ ಬರ್ಪೇನು ಮನದಾನಿ ಸ್ಯಾಟರ್ಡೇ ದಾನಿ ಕೇಕ್ ಕಟಿಂಗ್ ಉಪ್ಪು ಸೆಲೆಬ್ರೇಷನ್ ಬಂದ್ರೆ ಎಲ್ಲ ಇದಾದ ಆನೆ ಸಿಂಪಲ್ ಡಾಂಡು ಮನ್ಪುಜೆ ಅಂದಲ್ಲ ಅಂಚಿನ ಸೆಲೆಬ್ರಿಟಿ ಆತ್ ಜನ ಆಂಡಲ ಆತ್ ಡಾಂಡು ಮನ್ಪುಜೆ ಸಿಂಪಲ್ ಆದ್ ಮನ್ಪೆ ದಯಗಂದು ಪನ್ನಗ ಯಾನ್ ಸೆಲೆಬ್ರಿಟಿ ಲಕ್ಕ ಎನ್ನ ಜೋಕು ನನ್ನ ಸಿಂಪಲ್ ಮಂದೇನು ಅಂಚ ಅದು ಜೋಕುನ ಸಿಂಪಲ್ ಅನ್ಪುನ ನನ್ನ ಇಂಕ್ ಎನ್ನ ಡ್ಯಾಮ್ ಡೂಮ್ ಅನ್ಪುನ ಇಂಕ್ ಇಷ್ಟ ಇಜ್ಜಿ ಸಿಂಪಲ್ ಆದಿಪ್ಪುನ ದೇವಸ್ಥಾನ ಪೂಪಿನ ಖಾಲಿ ಕೇಕ್ ಕಟ್ಟಿಂಗ್ ಆತ ಇಪ್ಪುನ ತದ ಬೇತೆ ಎಕ್ಸ್ಟ್ರಾ ಆಲ ಇಜ್ಜಿ ಅಜ್ಜಿ ಯಾನ್ ಬಕ್ಕ ಏರನ್ನ ಇನ್ವೈಟ್ಲ ಮಂದ್ ಜನ ಒರೇ ಮಿತ್ತನ ಏನಲ್ಲ ಇಜ್ಜಿರ ತಾಂದು ಪನ್ಪೇರು ಸೊ ಐಕ್ಯ ಏರನ್ನ ಲೇದು ಜನ ಜೋಕ್ಲೇನ ಬರ್ಡೇನ ಗೆಂಕುಲೆ ತೆತ್ತೀನಿ ಅಂಚ ಯಾನ್ ಏರನ್ನ ನೆಪ್ಪಿ ಓನ್ಲಿ ಕೇಕ್ ಕಟ್ಟಿಂಗ್ ಮಾತ್ರ ಉಪ್ಪುಂಡು ಓಕೆ ಅಂಚ ಸೊ ಇತ್ತೆ ಅವೇ ನನ್ನ ಮ್ಯಾನಿಫೆಸ್ಟೇಷನ್ ಎಲ್ಲ ಫ್ರೈಡೇ ಪೂಜತ ಐತ ಬದಲಾದ ಸೋಮವಾರ ಕೊಪ್ಪೆ ಮ್ಯಾನಿಫೆಸ್ಟೇಷನ್ ಐಟ್ ಕಾರ್ಮಿಕ್ ಸೈಕಲ್ ದ ಮುರಣಿ ಟ್ವಿನ್ ಫ್ಲೇಮ್ ದ ಎಕ್ಸ್ಪ್ಲೇನ್ ಮಂತೇತ ಅಂಚೆನೆಲ್ಲ ಕಾರ್ಮಿಕ್ ಸೈಕಲ್ ದ ಬಕ್ಕೊಂಜಿ ಏರೊಂಜಿ ಇಂಕ ಕಮೆಂಟ್ಸ್ ಪಾಡ್ದಿತ್ತೀರ ಐತ ಕಾನ್ಸೆಪ್ಟ್ ಎಲ್ಲ ಯಾನ್ ಐಟ್ ಒಟ್ಟಿಗೆ ಪನ್ಪೆ ಓಕೆತಾ ನಾನ್ ಕಂಡೆ ನೀರುಳ್ಳಿ ತಂದೆ ಐಕ್ ಒಂದು ಬಾಡ ಎರೆ ಪಣ್ಣದು ಅಂಚ ಎಲೆಲ್ಯ ಉಂಡು ಐಕೋಸ್ಕರ ನಾಲ್ ತೆಕೊಂಡೆ ಎಲೆಲ್ಯ ಅಂಚ ಬಕ್ಕೊಂತೆ ನಿಕಟೊಂತೆ ಪಾತಿರ ಇಲ್ಲಿ ಯಾರು ಗೊತ್ತಿಲ್ಲ ಮುರಣಿ ಇಂಕ ಯೂಟ್ಯೂಬ್ ಪೇಮೆಂಟ್ ಬರ್ತನತ ಅವು ನೀರಂತ ಬಂದ ನನಗೆ ಎನ್ನ ವಾಷಿಂಗ್ ಮಿಷಿನ್ ನೀರು ಬಿಡ್ತಾನೆ ಐತದೆ ಸೌಂಡ್ ಅದು ದಾದ ಗೊತ್ತ ಮುರಣಿ ಇಂಕ ಯೂಟ್ಯೂಬ್ ಪೇಮೆಂಟ್ ಬರ್ತನತ ಅವು ಒಂಜಿ ಮುಜಿ 4 ಜನ ಸೇಮ್ ಮುಜೇಲಕ ಪಂತೇರು ಐಕೆ ಇಂಕ ಏರ್ನ ಪಿನ್ ಮನ್ಪುಂದು ಗೊತ್ತಾಯ್ಜಿ
ಎನ್ನ ನೆಟ್ಟೆ ಕುಜಲ್ ಇಜ್ಜಿ ಮಾರೆ ಬೋರ್ ಮಂಡೆಲಕ ಬೂದಿ ಒಂದು ಅಂಚೆ 3-4 ಜನ ಒಂಜೇಲಕ ಮಂತದೇರು ಬಕ್ಕ ಒರಿಯಗ ಪಿನ್ ಮಂತನ ಕುಡರಿಯ ಬೇಜಾರವು ಅದಕ್ಕೋಸ್ಕರ ಪಿನ್ ಮಂತದಿಜೆ ಅಕ್ಕಲು ಒಂಜಿ ತೂಲೆ ಐಟು ಪೋದು ತೂಲೆ ಮೊರಣಿದ ವಿಡಿಯೋಡು ಒಂಜಿ 4 ಜನ ಒಂಜೇಲಕ ಮಂತದೇರು ಐಡ್ದು ಒಂಜಿ ಸಲ ಮಿತ್ತು ಎಂಕ್ಲೆ ಪನ್ನೀರ್ ನಿಚ್ಚಿ ಏತ್ ಬೈದನ್ನು ಪಂಡದು ಓಪನ್ ಅದು ಅಂಡ ಆ ಒಂಜಿ 4 ಜನ 4-5 ಜನ ಒಂಜೇಲಕ ಪಾಡ್ದೇರು ಅಮೌಂಟು ಐಡ್ದು ಒಂಜಿ ಸಲ ಮಿತ್ತುಂಡು ಓಕೆ ಬಂಪರ್ ಬೈದಿನಿ ನಾನು ಐಕ್ಕೋಸ್ಕರ ಬಂಪರ್ ಅಂತ ಬಂತೀನಿ ಬಕ್ಕ ಎಂಕ್ಲಿಗೆ ಯೂಟ್ಯೂಬ್ ಪೇಮೆಂಟ್ ಉಂಡತ ಅವು ತಿಂಗಳದ 21ಗೆ ಹಾಕಲು ಪಾಡ್ಬೇರು ಅವು ನಮಕ್ ಇಂಡಿಯನ್ ಕರೆನ್ಸಿ ಅದು ನಮ್ಮ ಬ್ಯಾಂಕ್ಗೆ ಪಾಡ್ನಾಗ 2 ದಿನ ಹೋಗ್ಕೊಂಡು 2 ದಿನ ಹೋದು ಐದಕ್ಕೆ ಮುಂಚಿನ ದಿನ ತಾನೇ ಬರ್ಕೊಂಡು ಹಾಕಲು 21ಗೆ ಪಾಡ್ದು ಆಮೇಡ್ದು ಓಕೆ 21 ಪಾಡ್ನ ಎಂಕ್ ಏಪ ಅವೇ ದಿನ ಯಾನ್ ಬ್ಲಾಗ್ ಮಂತಿನಾನೆ ಎಂಕ್ ಬೂರ್ನು ಲಾಸ್ಟ್ ಮಿನಿಟ್ ಯಾನ್ ಬ್ಲಾಗ್ ಆನಿ ಟ್ವಿನ್ ಫ್ಲೇಮ್ ದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ತದ ಅಪಗನೆ ಬೂರಿನ ಅಪಗನೆ ಅನ್ ಪನ್ನಿನಿಕ್ಲೆ ಬಂಪರ್ ಬೈದಿನ ಕಾಸು ಆ ದಿನ ಎಂಕ್ ಮಧ್ಯಾಹ್ನದ ಟೈಮ್ ಇಡೆ ಕೂಡ್ದು ಅಕೌಂಟ್ ಕ್ರೆಡಿಟ್ ಆಗ್ತಾನೆ 21ಗೆ ಹಾಕಲು ಪಾಡ್ದೇರು ಬಕ್ಕ ಟ್ಯಾಕ್ಸಿ ಪೂರ ಕಟ್ ಹಾಕೊಂಡು ನಮ್ದು ಟ್ಯಾಕ್ಸಿ ಕಟ್ ಹಾಕೊಂಡು ಟ್ಯಾಕ್ಸಿ ಪೂರ ಕಟ್ಟಾದ ಎಂಕ್ ಅಲ್ಪ ಕಮೆಂಟ್ಸ್ ಪಾಡ್ದಿರತ್ತ ಒಟ್ಟಿಗೆ 4 ಜನ ಜೇಲಕ ಪಾಡ್ದಿರ ಐದು ಒಂಜಿ ಸಲ ಎಕ್ಸ್ಟ್ರಾ ಮಿತ್ ಬೈದಿನ ಅಂಚ ಖುಷಿ ಅಂಡಿ ತೂದು ಅವೇ ಬಕದಾದ ಬಂತೀನಿ ಅಂಚ ಒಂಜಿ ನಮ್ಮೊಂಜಿ ಇದಕ್ಕೊಂಜಿ ಹಿಂಗಾಂಡತ ಅಂಚ ಬಕ ಏರ್ನ ಈಗ ಪಿನ್ ಅನ್ಕೊಂಡು ಗೊತ್ತಾಯ್ತು ಜೇಲಕ ಈಕ್ವಲ್ ಅದು ನಾನು ಕುಡಿತೇನೆ ಜೇಲಕ ಅಂಚ ಒಟ್ಟಿಗೆ ನನ್ನ 2.5 ವರ್ಷದ ಜರ್ನಿ ನಾನು 4 ಸಲ ಪತ್ತಿಯೆ ಫಸ್ಟ್ ಪೂರ ಒಂತೆ ಕಮ್ಮಿ ಬತ್ತೊಂದಿತ್ತೇನು ಪಣ್ಣ ವ್ಯೂಸ್ ಮಿತ್ತ ಡಿಪೆಂಡ್ ಅದ ಅಪ್ಪ ಈರುಳ್ಳಿ ಈ ಸಲ ಅಂತ ಜಾಸ್ತಿ ಪತ್ತಿಯನು ಪಣ್ಣ ನಿಕ್ಕಳು ತೂಲೆ ನಾನು ಪನ್ಪುನೆಟ್ಲ ನಿಕ್ಕಳು ತೂಲೆ ವೈಟ್ ವ್ಯೂಸ್ ಹೇಳ್ದೆ ನನ್ನ ತೂಲೆ ಅಪ್ಪ ಕೆಲದಕ್ಕಳು ಮೆತ್ತ ಚೂಲಿನದು ನೆಟ್ಟೆ ಕಿಬಿಕ್ ದಿಕ್ಕೀರು ಅವು ಅಪ್ಪಗ ನೀರು ಬರ್ತಿದ್ದೆ ಕಣ್ಣೀರು ಕನ್ನಡ ನೀರು ಕೊಂಡಲ್ಲ ಮಸ್ತ್ ಎಡ್ಡೆಗೆ ಕ್ಲಾಸ್ ಪೂರ ಕೇಂದ್ರಿಗೆ ಏತು ಬೈದು ನಂದು ಪಣ್ಣದು ನಿಂಬೆಗೂ ಗೊತ್ತಿಜಿ ಕರೆಕ್ಟ್ ಟೈಮ್ಗೆ ಏತು ಬೈದು ನಂದು ನಿಂಬೆ ಏತ ಬಂಡೆಗೆ ಐಕೆ ಏನ್ ಮಾಡಿ ನಿಕ್ಕ ಗೊತ್ತಿದ್ರೆ ಪಕ್ಕಡ ದ್ಯಾಗ ಮಾರ ಯಾಕಲ್ಲ ಪೂರ ಪಂಪ ನಿನ್ನ ಕ್ಲಾಸ್ಮೇಟ್ ಇವೇನ ಎನ್ನ ಮಗನ ಕ್ಲಾಸ್ಮೇಟ್ ಹಾಕಲ ತೂ ಒಂದಿಲ್ಲರಿ ಎನ್ನ ವಿಡಿಯೋ ಅಂಚ ಏನ್ ಬಂಡೆ ನಿಕ್ಕ ಕರೆಕ್ಟ್ ಬರಂದೆ ಎನ್ನ ಕರೆಕ್ಟ್ ಅಮೌಂಟ್ ಬಂದು ಎಂಚ ಬಣ್ಣ ಕಮ್ಮಿ ಬಂತೆ ಯಾಕಲ್ಲ ದೇವಣ್ಣ ಆಯ್ಪ ಕಂಪನಿ ಅರ್ಥ ದೇವಣ್ಣ ಎಂಕ್ ಫಸ್ಟ್ ಪೂರ ಕಮ್ಮಿಯೇ ಬೈದಿನಿ 3 ಸಲ 10 ದಿನ ಕಮ್ಮಿ ಇತ್ತು ಈ ಸಲ ಜಾಸ್ತಿ ಇತ್ತೇನು ಬೆಳ್ಳುಳ್ಳಿ ಇಲ್ಲ ಬೆಳ್ಳುಳ್ಳಿ ಎಣ್ಣೆ ಎಸಡು ತೆಪ್ಪೆ ಒಂದು ಎನ್ನ ಅಮ್ಮ ಆನಿ ಕನದಿನ ಬ್ಯಾಂಗ್ಳೂರ್ದ ಅಮ್ಮ ಮಲ್ಲ ತೂಲಿಗೆ ತೆಪ್ಪು ಮಲ್ಲ ಅಂದಿಲ್ಲ ಆರು ತಂದಿನ ನಾನೆಲ್ಲ ಉಂಡು ಆನೆ ಬೆಳ್ಳುಳ್ಳಿಲ್ಲ ತಂದು ತಿಕ್ತೀರಿ ಮಲ್ಲ ಒಂದು ಮಲ್ಲನ ನಾನು ಎನ್ನ ಪಾಡೋದಿಲ್ಲ ಬಾ ಒಬ್ಬ ಮಲ್ಲ ಉಂಡು ಮಸ್ತ್ ಮಲ್ಲ ಉಂಡು ತುಳಿಗೆ ಎನ್ನ ಪಾಡಿನ ಬಕ್ಕ ಗಬಟು ಮಸ್ತ್ ಮಲ್ಲ ಐತೆ ನಾನು ಪಾಡ್ಬೇಕು ದಯಪಣ್ಣ ಇಟ್ಟು ಪೇಸ್ಟ್ ಎಲ್ಲ ಮಾಡ್ತಾರೆ ನೈಟ್ಲ ಜಿಂಜರ್ ದೆಪ್ಪೆರುಂಡು ಗಾರ್ಲಿಕ್ ದೆಪ್ಪೆರುಂಡು ತುಲಿ ಅನ್ ಖಾಲಿ 5 ದೆತ್ತೆ ದಯಪಣ್ಣ ಉಂಡು ತುಲಿ ಮಲ್ಲುಂಡು ಮಸ್ತ್ ಮಲ್ಲುಂಡು ಅಂಚಾದ ಖಾಲಿ 5 ದೆತ್ತೆ ಎಲ್ಲಿ ಎತ್ತಿನಾಡ ನಿಕ್ಲು ಎನ್ನ ದೆಪ್ಪುಲೆ ಅವಪಣ್ಣ ಫ್ರೈ ಮಾಡ್ತಿರಪ್ಪು ಅನಿಕೆ ತುಪ್ಪ ಬೇಕು ದೇ ಒಂಜಿ ಮೀಡಿಯಂ ಸೈಜ್ದ ಟೊಮೆಟೊ ದೆತ್ತೊಂದೆ ಒಂದಿನ ಎಲ್ಲಿ ಮತ್ತು ಕಟ್ಟು ಮಾಡ್ಕೊಡು ತುಲಿ ಒಂಜಿ ಟೊಮೆಟೊ ದೆತ್ತೊಂದೆ ಇತ್ತೆ ಪ್ಯಾನ್ ದೆತ್ತೊಂಡೆ ತುಲಿ ಇತ್ತೆ ಆಯಿಲ್ ಪಾಡ್ರೆ ಜಂಚನೆ ಡ್ರೈ ಪೊದುಪೆರೆ 4 ಸ್ಪೂನು ಪೆಪ್ಪರ್ ದೆತ್ತೊಂಡೆ ಕಾಳು ಮೆಣಸು 3 ಸ್ಪೂನು ಜೀರಿಗೆ 3 ಸ್ಪೂನು ಬಡೆ ಸೊಪ್ಪು ಇತ್ತೆ ಒಂದೇನು ಎಡ್ಡೆ ಫ್ರೈ ಮಾಡ್ಕೊಡು ಇತ್ತೆ ಒಂದೇನು ಮಿಕ್ಸಿ ಜಾರ್ಗೆ ಪಾಡೋನುಲ್ಲೆ ಪಣ ತುಲಿ ಪೌಡರ್ ಆದ ಬತ್ತನು ಇತ್ತೆ 5 ಕಾಯಿ ಮುಂಚಿ
ಐನು ಬೆಳ್ಳುಳ್ಳಿ ಒಂಜಿ ಎಲ್ಲಿಯ ತುಂಡು ಶುಂಠಿ ಒಂದೇನು ಮಿಕ್ಸಿಗೆ ಪಾಡ್ದು ಪೇಸ್ಟ್ ಮನ್ಪೊಡು ತುಲೆ ಪೇಸ್ಟ್ ಆದ ಬತ್ತಂಡು ಇತ್ತೆ ಪ್ಯಾನ್ಗೆ ಒಂದು ಗೀ ಪಾಡಿಯೆ ಗೀ ಪಾಡ್ದ ಐಕ್ ಇತ್ತೆ ಬೆಳ್ಳುಳ್ಳಿದ ತುಂಡು ಪಾಡೊಂದುಲ್ಲೆ ಐನು ಎಕಡು ಪಂಡೆತೆ ಮಲ್ಲ ಬೆಳ್ಳುಳ್ಳಿ ಉಂಡು ಅವೇನು ಕಟ್ ಮಂತದೆ ಐದಕ್ಕೆ ಬೇಸೊಪ್ಪು ಪಾಡೊಂದುಲ್ಲೆ ತುಲೆ ಇತ್ತೇಕ್ ಬಡೆ ಸೊಪ್ಪು 2 ಸ್ಪೂನ್ ಬಡೆ ಸೊಪ್ಪು 2 ಸ್ಪೂನ್ ಜೀರಿಗೆ ಇತ್ತೆ ಐನ್ ಕಂಡೆದಾತ ಎಲೆಲ್ಯ ನೀರುಳ್ಳಿತ್ತನ ಐಕೆನ ಐನ್ ಕಂಡೆದೆ ತಂದೆ ಒಂದೇನಿತ್ತೆ ಫ್ರೈ ಮಂತೊಂದುಲ್ಲೆ ತುಲೆ ಫುಲ್ ಅವು ಬಾಡೋಡು ತುಲೆ ಬಾಡ್ದನು ಇತ್ತೆಯನ್ನು ಒಂಜಿ ಟೊಮೆಟೊನ ಪಾಡೋದಿಲ್ಲ ಎಲ್ಲಿಯ ಸ್ಲೈಸ್ ಕಟ್ ಮಂದಿನ ಇತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡೋದಾಗಿಂದ ಪನಗ ಬೇಗ ಬಾಡುನ ತೈಕ್ ಇತ್ತೆಯನ್ನು ಪೇಸ್ಟ್ ಮಂದಿನ ಜಿಂಜರ್ ಗಾರ್ಲಿಕ್ದ ಪೇಸ್ಟ್ ಪಾಡಿಯೆ ಇತ್ತೇಕ್ ಪೆಪ್ಪರ್ ಪೌಡರ್ ಮಿಕ್ಸ್ ಮಂತೊಂದುಲ್ಲೆ ಇತ್ತೆವೇನು ಇತ್ತೆ ಫ್ರೈ ಮನ್ಪೊಡ್ತುಲ್ಲೆ ಐದಕ್ಕೆ ಐಕೊಂಚೂರು ನೀರು ಪಾಡೋಡು ದೇಪಣ್ಣ ಅಡಿಪತ್ತುನ ತೇಜಿನ ಐಕೋಸ್ಕರ ಇತ್ತೇಕ್ ಗರಂ ಮಸಾಲ ಪೌಡರ್ 3 ಸ್ಪೂನ್ ದಾತು ಪಾಡೊಂದುಲ್ಲೇನು ಇತ್ತೆ ತುಲೆ ಅವೆಲ್ಲ ಒಂತೆ ಫ್ರೈ ಮನ್ಪೊಡು ಇತ್ತೇಕ್ 4 ಕಾಯಿ ಮುಂಚಿ ಪಾಡಿಯೆ ಒಂದು ಆಪ್ಷನಲ್ ಪಾಡೊಲಿ ಪಾಡಂದೆ ಕುಲ್ಲೊಲಿ ಇತ್ತೆ 1 kg ಚಿಕನ್ ದೆತ್ತೊಂದೆ ಮುಲ್ಪ ಅವೇನಿತ್ತೈಕ್ ಪಾಡೊಂದುಲ್ಲೆ ಇತ್ತೆ ಫುಲ್ಲು ಮಿಕ್ಸ್ ಮನ್ಪೊಡು ಮಸಾಲ ಹೊರೆಂಗೆ ಕೊಡೈಕ್ ಫುಲ್ಲು ಇತ್ತೇಕ್ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಫುಲ್ಲು ಮಿಕ್ಸ್ ಮನ್ಪೊಡು ಮಸಾಲ ಪೂರ ಒಂಚೂರು ನೀರು ಪಾಡಿಯೆ ಇತ್ತೆ ಬೇಯರದು ಇಕ್ಕ ತುಲೆ ಬೇಯ್ತಾಂಡು ತುಲೆ ಎಡ್ಡೆ ಡ್ರೈ ಅದು ಬೇಯ್ದು ತುಲೆ ಪೂರ ಮಸಾಲ ಮಿಕ್ಸ್ ಮಂತೊಂದುಲ್ಲೆ ಪೂರ ಪತ್ತೊಡತ ಇಕ್ ಅಂಚ ಮಿಕ್ಸ್ ಮಂತೊಂದುಲ್ಲೆ ಇತ್ತೆ ತುಲೆ ರೆಡಿ ಆತನು ಇತ್ತೇಕ್ ಕೊತ್ತಂಬರಿ ಸೊಪ್ಪುದ ಒಂದು ಕಟ್ ಮಂತ್ ಪಾಡೊಂದುಲ್ಲೆ ಇತ್ತೆ ತುಲೆ ರೆಡಿ ಆಂಡು ತುಲೆ ಆಫ್ಟರ್ 10 ಮಿನಿಟ್ಸ್ ಇರ್ಬೇಕು ದೆತ್ತೇನು ಕೂಡ ಪಾಡ್ದು ಎಡ್ಡೆ ಗಮ್ಮ ಪರಿಮಳ ಬರೋದುಂಡು ರೆಡಿ ಆತನ್ ತುಲೆ ಚಿಕನ್ ಪೆಪ್ಪರ್ ಫ್ರೈ ಸೂಪರ್ ಘಮ ಘಮ ಗಮಸೊಂದುಂಡು ಇತ್ತೆ ರೆಡಿ ಆತನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ ತುಲೆ ರೆಡಿ ಟು ಈಟ್ ಇಟ್ ಲುಕ್ಸ್ ಯಮ್ಮಿ ಎಂಕಲ ಒಂಜಿ ಚಿಕನ್ ಪೆಪ್ಪರ್ ಫ್ರೈ ರೆಡಿ ಆತನು ಇತ್ತೆಂಜಿ ಟೇಸ್ಟ್ ಮಂಕೊಂಜಿ ಸಮಯ ಜೋಕ್ಲೆಗ್ಲ ತೂಪವನ್ನು ಸೂಪರ್ ಆತನು ಬಕಲ ಒಂದು ಯಾನ್ ಗೀ ಪಾಡ್ದು ಫ್ರೈ ಮಂತದೆ ಆನಿಯನ್ ನಿಕ್ಲೆಗ್ ಬಡಿತನಂಡ ಆಯಿಲ್ ಕೋಕೋನಟ್ ಆಯಿಲ್ ಇಟ್ಟ ಫ್ಲೇವರ್ ಬರ್ಪುನು ನಿಕ್ಲಿಗೆ ಆಯಿಲ್ ಪಾಡ್ಲ ಅವೇನು ಫ್ರೈ ಮನ್ಕೊಲಿ ಯಾನ್ ಪಂಡ ಒಂದು ಫ್ಲೇವರ್ ಎಡ್ಡೆ ಬರಡದು ಗೀಟ್ ಅವ್ನು ಮಂದಿನಿ ಫ್ರೈ ಮಂದಿನಿ ಖಾರ ಅದು ಸ್ಪೈಸಿ ಅದು ಎಡ್ಡೆ ಫ್ಲೇವರ್ ಮುಂದೇನು ಬತ್ತಲ್ಲ ಒಂದು ನುಪ್ಪುಡು ಹತ್ತಂದೆ ಪರೋಟ ಎಡು ತಿನ್ನೋಲಿ ನೀರ್ ದೋಸೆ ಎಡು ತಿನ್ನೋಲಿ ದೋಸೆಗೆ ತಿನ್ನೋಲಿ ಪೂರಕ್ಲ ಬೆಸ್ಟ್ ಒಂದು ಕಾಂಬಿನೇಷನ್ ಬಾರಿ ಶೋಕಾತಲು ಅಂಚ ನಿಕುಲ್ಲ ಇಲ್ಲಡೋರ ಟ್ರೈ ಮಂತು ತೂಲೆ ಬಕ್ಕ ಪಲ್ನೆ ಟ್ರೈ ಮಂತು ದಾಯ್ ಬಕ್ಕ ಎಂಚ ಬೈದಿನ ಟೇಸ್ಟ್ ಪನ್ನೋಡ ಓಕೆ ಮುಂದೆ ಈ ವಿಡಿಯೋದ ಕಮೆಂಟ್ಸ್ ತುಲೆ ಎನ್ನ ಎಲ್ಲಿಯ ಮಗಂದು ಬಾರಿ ಖುಷಿ ಆತದು ಬಾರಿ ಶೋಕ್ ಆತನು ಅಂಚ ಫ್ರೆಂಡ್ಸ್ ಸೂಪರ್ ಉಂಡು ಎಲ್ಲ ತುಲ ಜೋಕ್ಲೆಗೆ ಅಪ್ರಿಶಿಯೇಟ್ ಮಂತನಾಡ ಅವು ಸೂಪರ್ ಆತನಂದು ಅರ್ಥ ನಿಕುಲ ಇಲ್ಲ ಟ್ರೈ ಮಂತ್ಲೆ ಅಂಚನೆ ವಿಡಿಯೋ ಇಡೀಗೆ ಎಂಡ್ ಮಂತೊಂದುಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದತುಲೆ ಅಕ್ಲೆ ಮಾತರಿಗ್ಲೆ ನಾವು ಉಡಲ್ ಇಂಜಿ ಸೋಲ್ಮೇಲು ಇಂಚಿನ ನಿಕ್ಲ ಮಾತಾಡನಲ್ಲ ಸಹಕಾರ ಪಡೆ ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬೈ.